ಹಾಯ್ ಗೈಸ್, ವೆಲ್ಕಮ್ ಟು ಆಲ್ ಟಿಪ್ಸ್. ಎಂಚೊಲ್ಲರು ಮಾತೆರ್ಲ ಇನಿ ಮಂಗಳವಾರ ಇನಿ ಚಾಕ್ ಪರೋಟ. ಪರೋಟ ಕಾಯೊಂದುಂಡು, ಇಂಚಿರ್ದು ಚಾಲ ಕೊದ್ಯೊಂದುಂಡು. ಇನಿ ಬೀಟ್ರೋಟುದ ಕಜಿಪು ಮಲ್ತೊಂದುಲ್ಲೆ. ಕಜಿಪು ಮಲ್ತದು ಎಂಕುಲು ಥೆರಪಿ ಕ್ಲಾಸ್ಗ್ ಪಿದಡ್ ಬಾ. ಕ್ಲಾಸ್ ಮುಗಿದು ಎಂಕ್ಲು ಇಲ್ಲಾಗ ಬತ್ತ ಇತ್ತೆ ಬನ್ನಗ 2 ಗಂಟೆ ಅಂಡ್ ಇತ್ತೆ ಎಂಕ್ಲು ಒಣಸ್ಗ್ ಕುಲೊಂದ ಒಣಸ್ ಮಲ್ತೊಂದುಲ್ಲ. ಇನಿ ಯೂಟ್ಯೂಬ್ದ ಬಗ್ಗೆ ಒಂತೆ ಪಾತೆರ್ಕ ಒಂದು ಯೂಟ್ಯೂಬ್ನು ಏರ್ ಬೋರ್ಡನೆಲ್ಲ ಮಲ್ಪೊಲಿ ಒಂದೆಕ್ ಈತ್ ಕಲ್ಪೊಡು ಆತ್ ಕಲ್ಪೊಡು ಪಂದ್ ದಾಲ ಇಜ್ಜಿ ಒಂಜಿ ಮೊಬೈಲ್ ಇತ್ತುಂಡಾಂಡ್ ಸ್ಕ್ರೀನ್ ಟಚ್ ಮೊಬೈಲ್ ಬೊಕ್ಕ ನೆಟ್ ಪ್ಯಾಕ್ ಇತ್ತುಂಡಾಂಡ್ ಏರೆಗ್ಲ ಯೂಟ್ಯೂಬ್ ಮಲ್ಪೊಲಿ. ಯೂಟ್ಯೂಬ್ ಎಂಚ ಮಲ್ಪುನು ಪೂರ ಡೀಟೇಲ್ಸ್ ಯೂಟ್ಯೂಬ್ಡು ಕೆಲವು ಜನ ಪಾಡ್ದೆರ್ ಪಂಡ ಯೂಟ್ಯೂಬ್ ಎಂಚ ಮಲ್ಪುನು ಎಂಚ ವೀಡಿಯೋಸ್ ಪೂರ ಅಪ್ಲೋಡ್ ಮಲ್ಪುನು ಪೂರ ಡೀಟೇಲ್ಸ್ ಯೂಟ್ಯೂಬ್ಡು ಸರ್ಚ್ ಮಲ್ತುಂಡ ತಿಕ್ಕುಂಡು.
ನಿಕ್ಲೆಗ್ ಒಯ್ತ ಬಗ್ಗೆ ವೀಡಿಯೋ ಮಲ್ಪರೆ ಇಷ್ಟ ಉಂಡ ಅವೇನು ವೀಡಿಯೋ ಮಲ್ತದ ನೆಕ್ ಅಪ್ಲೋಡ್ ಮಲ್ತನಾಡ್. ಒಣಸು ಮಲ್ತದೈತೆ ಅನ್ ಸೋನು ಜಪ್ಳಾರ ಪೋಂದುಲ್ಲೆ. ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಬೊಕ್ಕ ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.